ಗೈಸ್ ವಾಸಕ್ಕೆ ಮಾರೆ ಆಪ್ ನನಗೆ ತಾರೆ ಪುಡವನು ಬಂದ ಅವನೊಂದು ಬಜ್ಜೆಗೆಲ್ಲ ಇರಲ್ಲ ಅವನು ಇಚ್ಚಿ ಆಪುಜಿ ಅನ್ನ ಆಪುಜಿ ಸೆಕೆಟ್ ಆಪು ನನಗೆ ದಾದ ಮಲ್ಪುಣ ತುಲೆ ಎಂಕ್ಲ ಅವಸ್ಥೆದಲ್ಲಿ ಇಂಚಿನ ಪರಿಸ್ಥಿತಿ ಬರುವಂತ ಎನ್ನದೇ ಜನ ತುಲೆ ಇಂಚಿನ ಪೂರ ಪರಿಸ್ಥಿತಿ ಬೈದ್ರಿ ಇತ್ತರ ರಾವಣಿಜ್ಜಿ ಗೈಸ್ ತಿಕ್ಲಿಕ್ಕೆ ಇಂಚಿನ ಐಡಿಯಾ ಬರ ಗೊತ್ತಿತ್ತಲ್ಲ ಅಲ್ಲೇ ಹಬ್ಬ ಕೂಲ್ ಕೂಲ್ ಬಾಜೇಲ್ ಬಾಬು ಅರೆ ಒಕ್ಕನೂರು ಹೋಮಾಯ್ ini ya itu dan ಜಿಂಬಾಡಿ Sera. Ayo kan. Oh, partai dia. Aha, uttara. Awan chatti gali varta. Mana gottata. Paagi re. Bakka. Samare. Adi varta sai. Be avu era kavardu. Nanu partai vare. Mas. Barun. Ipan hunce battal dikka dikya. Oh untu. Kare ondu. Laki. Nah. ಅತ್ತಮಾದ ಕ್ಯಾಚ್ ಅಂಡ ಉತ್ತಮವಾದ ಕ್ಯಾಚ್ ಹಿಡುವುದರ ಮೂಲಕ ಇವತ್ತಿನ ಪಂದ್ಯವನ್ನು ಮೋಕ್ಷಿಸಿದವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಮುಂದಿನದಾಗಿ ಮತ್ತು ಬಳಗದವರಿಂದ ಈಗ ಸಂಭ್ರಮಾಚರಣೆ ಉಪ್ಪಂಗೈ ಸಮ ಕೈ ಸೆಂಕ್ಲ ಓಡ್ ಮಾಡಿರ ಫೋನಲ್ಲ ಆ ಮೂಲಕ ಅಂಜಿ ಓಡ್ ಮಾಡಿರ ಪಾಡ್ರ ಅಂತ ಬಟ್ಟಿಂಗೇನಮ್ಮ
ಅಲಕ್ಕ ಬಟ್ಟಿಂಗಿ ಪೊಕ್ಕಡೆ ಅಂದೆ ಏತ್ ಗಟ್ಟಿ ನೋತನ ಎಂಚ ಜಾರು ಹುಡುಕಾಟ ಕುಕ್ಕು ಬರ್ದು ಹೋತನಿಯಾ ಗೈಸ್ ನಮೈತೆ ಓಡು ಓಡು ಕೊನೋಡ ಓಡು ಪಾಡ್ಯಾರ ನಾಡೋದಲ್ಲ ಕುಕ್ಕು ಬುರ್ದು ಪೂರ ಹೋತು ಒಲ್ಪ ತೋರಿ ಇಂದೇ ಮುಲ್ಪ ಹೇಸನ್ನ ಮುಲ್ಪದ ಅದು ಏನು ನೆತ್ತ ಅಡಿವಾಡ್ಲಿ ಓಡು ಮುಲ್ಪದ ನೋಡ ಅಲ್ಪಣೆತ ಸೋರುತ್ತಿಹುದು ಮಳೆಯ ಮಾಲಿಗೆ ಇತ್ತ ಬರ್ಸ ಬಿಡ್ತನದ apa dawat ni, na yang kaya ko na. Ay ni, ano ba din?